ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೋಲ್ಮೆಲ ಎಂತ ಅಟ್ಟಿಲ್ ಅಂಜಲ್ ಮಸಾಲಾ ಫ್ರೈ ಮಾರೆ ನಮ್ಮ ಒಂಜಿ ಕೌಂಟ್ ಆ್ಯಂಡ್ ಕುಕ್ ಪುದರ್ಡ್ ಇಂಚಿವಾದ ಒಂಜಿ ಫೇಸ್ಬುಕ್ ಪೇಜ್ಲ ಓಪನ್ ಮಲ್ತದ ಅಲ್ಪನ ನಮನ ಲೈಕ್ ಬಕ ಫಾಲೋ ಮಲ್ಪ್ಲೆ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಅಂಚನೆ ಕಮೆಂಟ್ ಸೆಕ್ಷನ್ ಉಂಡು ಅಂಚನೆ ಇನಿತ ಅಟ್ಟಿಲ್ ಶುರು ಮಲ್ಪಡ್ದುಂಬು ಯಾನ್ ನಿಕ್ಲೆಗ್ ಮಲ್ಪೆದ ದಕ್ಕಿಗೆಲೆ ತೋಟ ಅಡ್ಡ ಬರೋಡಿ ಹಲೋ ಜಂಜಿ ಬೂತಾಯ್ ಕೊಕ್ಕರ್ ನಂಕ್ ಬೊಡ್ಚಿ ನಮಡ ಅಂಜಲುಂಡ ದಕ್ಕೆಡು ನಮ್ಮ ರಡ್ಡ್ ಹದ ಮಲ್ಲ ಅಂಜಲ್ ದೆತೊಂದ ಸುಮಾರು 5 ಕಿಲ ತಾತ ಉಂಡು ಇನಿತ ಅಟ್ಟೆಲಗ್ ಮಾತ್ರ ನಮ್ಮ ಅರ್ಧ ಕಿಲ ತೇಡ್ದು ಒಂತೆ ಜಾಸ್ತಿ ದಾತ ಗಲಸೊಂದಿಲ್ಲ. ಪುಡಿ ಮಸಾಲೆ ಒಂದು ಮಾತ್ರ ಒಂಜಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಮಂಜಲ್ ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರಡ್ಡಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಸಾಸೆಮಿ ಮಸಾಲೆಗೆ ಕಾಲಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಮೆತ್ತೆ ಒಂಜಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಬೀರ್ದರಿ ಮೂಜಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಕೊತ್ತಂಬರಿ ಬೀಜ ಆಂಚನೆ ಮೀಂದಾಟಿಲತೆ ಒಂಜಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ವಾಮ ಆಂಚನೆ ಒಂಜಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಎಡೆ ಮುಂಚಿ ಬ್ಯಾಡ್ಗಿ ಮುಂಚಿ ಮುಪ್ಪದಾತ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಪುಣಿಕೆದ ಪುಲಿ ಒಗ್ಗರಣೆಗೆ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಬೇಸೊಪ್ಪು ಅರ್ಧ ಕಂಡೆ ಬೆಳ್ಳುಳ್ಳಿ ಚೂಲಿ ಸೊಲ್ತಿ ಒನ್ಲೆ ಒಂಜಿ ನೀರುಳ್ಳಿ ಸಣ್ಣ ಮೂರ್ತಿಪಿನ ಅಗತ್ಯಜ್ಜಿ ದಾಪಂಡ ಎಂಚಲ ಕಡೆ ಉಂಡತೆ ಒಂಜಿ ಟೊಮೆಟ ಸಣ್ಣ ಮೂರ್ತಿಪಿನ ಅಗತ್ಯಜ್ಜಿ ದಾಪಂಡ ಎಂಚಲ ಕಡೆ ಉಂಡತೆ ಕೊತ್ತಂಬರಿ ತೊಪ್ಪುನ ಸಣ್ಣ ಮೂರ್ತಿ ಒನ್ಲೆ ಪಾಡ್ನ ಬುಡ್ಪಿನ ನೆಕ್ಲೆ ಬಿಡ್ತಿನ ಉಪ್ಪು ರುಚಿಕ್ ತಕ ಮೀನ್ಕಾಯಿ ಅವನಾಗ ತಾರಾಯದ ಎಣ್ಣೆ ಸುರುಕಾದ ಮಸಾಲೆನ ಪೊತ್ಪೊಂಗ ಆಯ್ಕೊಡಾದ ಇಂಚಿನ ಒಂಜಿ ಬಣಲೆ ತುಡಿದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಾಗ ಬ್ಯಾಡ್ಗೆ ಮುಂಚಿ ಪಾಡ್ದ ಒಂತೆ ಪೊರ್ತಲ್ಲ ಆಯ್ಕ ಪೊತ್ಪುಲೆ
ತುಲೆ ನಮ್ಮ ಸಾಸೆಮಿ ಪೂರ ಪಾಡೊಂದಿಜ್ಜ ಅರ್ಧ ದಾತ್ ಇತ್ತೆ ಪಾಡೋದಿಲ್ಲ ಒರಿದ್ನ ಅರ್ಧ ಬಕ್ಕ ಒಗ್ಗರಣೆ ಬೋಡಾಪುಣ ಆಂಚನೆ ಎಡೆ ಮುಂಚಿ ಬಾಡ್ಲೆ ಮೆತ್ತೆ ಕೊತ್ತಂಬರಿ ಬೀಜ ಬಕ ಬೀರ್ದರಿ ಈ ಮಾತ ಮಸಾಲೆಲ್ಲ ಒಂತೆ ಪುರ್ತು ಲಾಯ್ಕ ಪೊತ್ಪುಲೆ ವಾಮ ಮಾತ್ರ ಕಡೆಕ್ ಪಾಡ್ಲೆ ದಾಯಪಂಡ ಸುರುಟೆ ಪಾಡಿ ಎರಡ ಕರೆಂಟ್ ಉಂಡತೆ ಇತ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ಕೊಂಡಿಡ್ಲ ಗಮ ಗಮ ಬನ್ನಗ ಬಣಲೆನ ಜಾವಲೆ ಅಂಚನೆ ಅಂತ ಚಪ್ಪಾರ ಬಿಡ್ಲೆ ಇತ ಮಸಾಲೆ ಚಪ್ಪಾಯ ಬಕ್ಕ ಕಡೆಗತ್ತೆ ಆಯ್ಕೆ ಪಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೆ ತೊನ್ಲೆ ಆಯ್ಟ ಲಾಯ್ಕ ಪುತ್ತು ದೀತಿನಂಚಿತ್ತಿನ ಮಸಾಲೆನ ಪಾಣಪೊಲೆ ಇತೆ ಚೂಲಾ ನೀರು ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಪುಡಿ ಮಲ್ಪ್ಲೆ ಜಾಸ್ತಿ ಸಣ್ಣ ಈ ಪುಡ್ತುಡ ಆಯ್ಜಿಡ್ಲ ಮಲ್ಲೇಜಿ ಅಂಚನೆ ಮಂಜಲ್ ಪಾಡ್ಲೆ ಬೆಳ್ಳುಳ್ಳಿ ಒಟ್ರಾಸೆ ಮುರ್ದಿತ್ತಿನ ನೀರುಳ್ಳಿ ಅಂಚನೆ ಒಟ್ರಾಸೆ ಮುರ್ದಿತ್ತಿನ ಟೊಮೆಟ ತುಲೆ ಪುಣ್ಕೆದ ಪುಲಿ ಬಾರಿ ಮುಖ್ಯ ನಮ್ಮ ಏತ್ ಪಾಡೊಂದುಲ್ಲ ಪಂಡತುದು ಅಂದಾಜಿ ಮಲ್ತೊನ್ಲೆ ಕಡೆವರೆ ಸುಲಭ ಆವೇರೆ ಪುಣ್ಕೆದ ಪುಲಿನ ತುಂಡು ಮಲ್ತು ಪಾಡ್ಲೆ ಇತೆ ಕಡೆವರೆ ಬೊಡುಪುನಾತೆ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ ಇತೆ ಬಣಲೆನ್ ಕುಡಾರ ತುಡ್ದಿಲೆ ಬಣಲೆಗಂತ ಬೆಚ್ಚ ಮುಟ್ಟನಗ ತಾರಾಯದ ಎಣ್ಣೆ ಮೈಪ್ಲೆ ಎಣ್ಣೆ ಕಾಯಂದು ಬನ್ನಗ ಸಾಸೆಮಿ ಪಾಡ್ಲೆ ಸಾಸೆಮಿ ಪಟ ಪಟ ಪುಡಾವನಗ ಬೇಸೊಪ್ಪಾಡ್ಲೆ ಇತೆ ಒಂತೆ ತುಂಬ ಅರೆ ದಿನ ಮಸಾಲೆ ಪಾಡ್ಲೆ ಮಾರೆ ನೀರು ಮೀನಿ ತುರತ್ ಪಾಡುನಿ ಖಂಡಿತ ಬುಡ್ಚಿ ಇತೆ ಹದ ತೊಟ್ಟು 5-10 ನಿಮಿಷ ಮಸಾಲೆದ ಪಜ್ಜಿ ಮೂರಿ ಪೋವ ಮುಟ್ಟಲ ಮಕ್ಳೆ ತುಲೆ ಮಾರೆ ಎಂಕ್ ಉಪ್ಪು ದುಂಬೆ ಪಾಡ್ರೆ ಮರತು ಬೋದಿತ್ತನ ಯಾನ್ಲ ಮನುಷ್ಯತೆ ಇತ್ತೆ ಪಾಡೊಂದಿಲ್ಲ ತುಲೆ ಈ ಅರೆಪದ ಉಪ್ಪುಂಡತೆ ಅವು ಸರಿ ಉಪ್ಪುಡು ದಾಯಪಂಡ ನಮ್ಮ ಮೀನಿಗೆ ಬೇತೇನೆ ಉಪ್ಪಾಡೊಂದಿಜ್ಜ ಮೀನು ಈ ಅರೆಪದ ಉಪ್ಪುನು ಒಯ್ತೊಂದು ಸರಿ ರುಚಿ ಬರ್ಪುಂದಲೆ ಇತೆ ಅರೆಪದ ಪಜ್ಜಿ ಮುರಿ ಪೋತುನತೆ ಸ್ಟವ್ ಬಂದ್ ಮಲ್ಪಲೆ ಇತೆ ಮೀನ್ ಕಾಯ ಬೇರೆ ಇಂಚಿನ ಒಂಜಿ ಅಗಾಲದ ಕಾವೇಲ್ ತುಡುದಿಲೆ ಕಾವೇಲಿಗೊಂತ ಬೆಚ್ಚ ಮುಟ್ಟನಗ ತಾರಾಯದ ಎಣ್ಣೆ ಮೇಪ್ಲೆ ಕಾವೆಲ್ಲಂತ ಇಂಚ ತಿರ್ಗಲೆ ಅಪಗ ಎಣ್ಣೆ ಪೂರಾ ದಿಕ್ಕಡ್ಲ ಲಾಯ್ಕ್ ತಾಗುಂಡು ಇತ್ತೆ ಎಣ್ಣೆ ಕಾಯಂದು ಬನ್ನಗ ದಪ್ಪ ಅರೆಪುನ ಲೆಂಕಲೆ ಇತ್ತೆ ಭಾರೀ ಜಾಗ್ರತೆ ಇಡೆ ನಾಜೂಕಡ್ ಅಂಜಲ್ದ ತುಂಡುಲೇನ ಈ ಅರೆಪದ ಮೆತ್ತದಿಲೆ ಇತೆ ಒಂಜಿ ಚಮಚೆ ತಂದು ಬರಿಟಿತ್ನ ಅರೆಪನ ದೆತ್ತದ ಅಂಜಲ್ದ ಮಿತ್ತ ಮರ್ಗಿಲ ಲಾಯ್ಕ ಪತ್ತಲೆ ಇತೆ ಸಣ್ಣ ಮೂರ್ದಿತ್ತಿನ ಕೊತ್ತಂಬರಿ ತೊಪ್ಪುಂಡತ್ತೆ ಆಂಡ ಯಾನ್ ಮೂರ್ದ್ನ ಒಟ್ರಾಸೆ ಆತಂಡ ಅವೆನಿಂಚ ಮಿತ್ತಡ ಪಾಡ್ಲೆ ಇತ ಮುಚ್ಚಲ ಪಾಡೊಡಂದೇ ದಾಲ ಇಜ್ಜಿ ಆಂಡ ಮುಚ್ಚಲ ಪಾಡ್ಲ ಹದ ತೊಟ್ಟು 1-2 ನಿಮಿಷ ಕಾಯಾವಲಿ ಸುಮಾರು 2-3 ನಿಮಿಷ ಆಯ ಬಕ್ಕ ಮುಚ್ಚಲ ದೆಪ್ಲೆ ಬಕ್ಕ ಮೀನನ ಮಕ್ತು ಪಾಡ್ಲೆ ಇತ್ತೆ ಸಟ್ಟಗೋಗು ಲೆಂಕದಿತ್ನ ಮಸಾಲೆ ಉಂಡತ್ತೆ ಅವೆನ್ ಪೂರ ಮೀಂದ ಮಿತ್ತು ಚೇಪ್ಲೆ ತುಲೆ ನಿಕ್ಲಿಗೆ ಎನ್ಲಕ್ಕ ವೀಡಿಯೋ ಶೂಟ್ ಮಲ್ಪೆರೆ ಇಜ್ಜತೆ ಎಕ್ಸ್ಪೋಜರ್ ಸಮ ಉಂಡ ಕಾಂಪೋಸಿಷನ್ ಸಮ ಉಂಡ ವೈಟ್ ಬ್ಯಾಲೆನ್ಸ್ ಸಮ ಉಂಡ ಅವು ಮತ್ತ ತುವೇರೆಗಿಜ್ಜತೆ ನಿಕ್ಲಿ ಈ ರೆಸಿಪಿ ಆರಾಮಡೆ ಇಲ್ಲಾಡ ಟ್ರೈ ಮಲ್ಪೊಲೆ ಇತ್ತೆ ಮೀನ್ ಲಾಯ್ ಕಾಯ್ದನತೆ ನನ್ನ ದೆಪ್ಪೊಲಿ ಭಾರೀ ಒಂಜಿ ಪಂಗದ ಬೇಲೆ ಮಾರೆ ಅಂದ ಬಕ ಒಂದೇ ನಮನೆ ಒರಿದ್ನ ಅರೆಪಡು ಒರಿದ್ನ ಅಂಜಲ್ದ ತುಂಡುಲೆನ್ಲ ಕಾಯಲೆ ಹೇ ಅಂಜಲ್ ಮಸಾಲ ಫ್ರೈ ತಯಾರಾತಂಡ ಈ ರೆಸಿಪಿ ನಿಕ್ಲಿ ಇಲ್ಲಾಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತಿರ್ಪಾಲೆ ಎಂಚ ಆತನ ಪಂಡದ ನೆಟ್ಟು ನೊತ್ತು ಗಾಪ್ಸಗ ಸುಮಾರು 153 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚನೆ ಒಂಜಿ ಅಂಜಲ್ದ ತುಂಡು 142 ಕಿಲೋ ಕ್ಯಾಲರೀಸ್ ಉಂಡು
ಇಂಚಿನ ಕೊಡಲಾತ ಮೀಂದ ರೆಸಿಪಿಕಲೇನು ತುಳು ಭಾಷೆ ತುವೇರೆ ಕಾವುಂಟ್ ಎಣ್ ಕುಕ್ಕು ಸಬ್ಸಾ ಮಲ್ಪಲೆ ಗಂಟೆದ ಚಿಹ್ನೆನ ಒತ್ತಿರೆ ಮರೆಪಡೆ ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜಿನ ಲೈಕ್ ಶೇರ್ ಬಕ ಫಾಲೋ ಮಲ್ತದ ಸಾಕಾರ ಮಲ್ಪಲೆ ಸೊಲ್ಮೆಲ.